एक्सप्रेस अंतर आता बत्तीन कार्य आंड मेरा बर्थडे आने वाला है। हाय हेलो नमस्कार यानिकला वेलकम टू मೈ ಚಾನೆಲ್ ವಸ್ತುಲ ಟಾಕ್ಸ್। ಸೊ ಗೈಸ್ ಇಲ್ಲಿ ನಮ್ಮ ಒಂದು ಪ್ಲೇಸಿಗೆ ಹೋಗಿಲ್ಲ ಓಡೆ ಬಂದು ಮಸ್ತ್ ನಿಮಗೆ ಕ್ಯೂರಿಯಾಸಿಟಿ ಆಗಿತ್ತು ದಾದ ಓಡೆ ಬಂದು ನಾವು ಒಂಚೂರು ಕೊಡ್ತಿದ್ದೆ ಗೊತ್ತಾಗ್ಬೋದು। ಸೊ ಇನ್ನೊಂದು ಸ್ಪೆಷಲ್ ಡೇ ಪನ್ಪನರಿ ನಿಕ್ಲೆಗ್ಲ ಒಂಜಿ ಹ್ಯಾಪಿನೆಸ್ ಕೊಡ್ತು ನಂಚಿನ ಒಂಜಿ ಸುದ್ದಿ ಪನರಿ ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಆಗಿಲ್ಲ ಅದಕ್ಕೆ ಹೋದರೆ ಮಸ್ತ್ ಅನ್ಕೊಂಡು ಬಂದು ಚಿಟ್ಟೆ ಬಿಡ್ಲಾಕತ್ತೆ ನಿಂಗೆ ತುಕ ಆಡಿಗೆ ಹೋದೆ ಸರ್ಪ್ರೈಸ್ ರಿವೀಲ್ ಮಾಡ್ಬೇಕು ನಿಕ್ಲೆಗ್ ಸರ್ಪ್ರೈಸ್ ಒಂಜಿ ಲೆಕ್ಕ ಎಂಕಂತೂ ಎಕ್ಸ್ಪ್ರೆಸ್ ಅಂತಾರೆ ಅದಕ್ಕೆ ಪೀಸು ಅದ ಮುಂದೆ ಎಂಟು ಮ್ಯಾಚಿಂಗ್ ಮಾಡಿ ಕಲರ್ ಆಯ್ತಾ ಚೂರು ಸೇಮ್ ಉಂಟು ಅಂತ ಅಡಿಗೆ ಹೋಗೋಣವಾ। ಗೈಸ್ ಇದು ರೀಚ್ ಆದಾಂಡು ನಿಕ್ಲ ಪಂಡ ಜನ ಬೊಕ್ಕನೆ ಬಂದು ಪ್ರಿಪೇರ್ನಾಗ ಓಲ ಬಂದು ಒಂಚೂರು ತೀಪಿಲಿಪ್ಪುಲ ತೋಚ್ಪಾಲ್ ಮಾಡಿಲ್ಲ ಓಲ ಬಂದು ಪೊಡಿ ಒಂದು ಸೊ ಗೈಸ್ ಎಂಕಲ್ನ ಫೈನಲಿ ಬತ್ತಿನ ಕಾರ್ಯ ಆಂಡ್ ದಾದ ಬಂದು ಮಸ್ತ್ ಕ್ಯೂರಿಯಾಸಿಟಿ ಡಿಪ್ಪರ್ ನಿಕ್ಲು ಅಭಿಮತದ ಚಾನಲ್ನ ತೂದಿಪ್ಪರ್ ಇಂದೇ ಮುಳ್ತಿಲೆ ಅಕ್ಕೆಲ್ ಎಂಕ್ಲೆ ಕೊರ್ನಿ ದಾಯ್ ಕೊರ್ನಿ ದಾದ ಪಂಡ ನಿಕ್ಲಕ್ಲ ಚಾನಲ್ಡ್ ಯೂಟ್ಯೂಬ್ ಸ್ಟಾರ್ಟ್ಸ್ ಪನ್ಪುನ ಪ್ರೋಗ್ರಾಮ್ ಅಂತ ಉದಿಪ್ಪರ್ ಇನಿ ಆ ಪ್ರೋಗ್ರಾಮ್ಗೆ ಏನನ್ನ ಗೆಸ್ಟ್ ಆಗ್ಲಿತ್ತಿರ್ತೀರಿ ಗೊತ್ತುಂಡೆ ಎನ್ನ ಲೈಫ್ ಜರ್ನಿನು ಪನ್ಪುನಂಚಿನ ಒಂಜಿ ಪ್ಲಾಟ್ಫಾರ್ಮ್ ನಕಲ್ ಹೆಂಗೆ ಕೊರಿಯರ್ ಎಂಕ್ ನಿಕ್ಲ ಪನ್ನೊಂದು ಉಂಡತಿ ಏಪ ಪನ್ಪೆ ಪಂದ ಅವಂತುಂಡು ಫೈನಲಿ ಆಂಡ್ ನಿಕ್ಲ ಎಪಿಸೋಡ್ ತೂಲಿ 1 ಗಂಟೆ ತನ್ನ ಎಪಿಸೋಡ್ ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಫನ್ ಉಂಡು ಚೂರು ಬೇಜಾರುಂಡು ಮಾತಲ್ಲುಂಡು ಆ ಎಪಿಸೋಡು ಮಿಸ್ ಮಾಡ್ಪಡ್ಸಿ ಮೋಲ್ಲ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ಕೆಲವು ಟಾಸ್ಕ್ಲ ಇತ್ತು ಫನ್ ಅದು ಎಸ್ ನಿಕ್ತಿಲ್ಲ ಹೆಂಗಂತ ಮಸ್ತ್ ಹ್ಯಾಪಿ ಫೀಲ್ ಆವೊಂದುಂಡು ಇನ್ನೊಂಜಿ ಕೊರಿಯರು ಅಡೆ ಪೋಯ್ನೆಕ್ ಅಕ್ಕಲ ಅಡೆ ನಾನು ಪೋಡು ಪಂದಾಂಡ ಒಂಜಿ ಆ ಚಾನಲ್ಗೆ ಏನು ಥ್ಯಾಂಕ್ ಯು ಪನ್ನೋಡು ಬೊಕ್ಕೊಂಜಿ ನಿಕ್ಲಿಗೆ ಏನು ಥ್ಯಾಂಕ್ ಯು ಪಂಡ ಪಂಡ ನಿಕ್ಲು ಸಪೋರ್ಟ್ ಮಂತಿನಟ್ಟು ಯಾನು ಅಡೆ ಪೋಯರಾಂಡ್ ಬೊಕ್ಕೊಂಜಿ ಮೇನ್ ಅದು ಮಲ್ಲ ಥ್ಯಾಂಕ್ಸ್ ಪನ್ನೋಡು ಏರಿಯ ಗೊತ್ತುಂಡೆ ನಮ್ಮ ವಿಜೆ ಕವಿತಾಸ್ ವರ್ಲ್ಡ್ ಚಾನಲ್ದ ಅಕ್ಕ ಕವಿತಾ ಅಕ್ಕಾಗ ದಾಪಂಡ ಆರು ಎಂಕಿ ಆಪರ್ಚುನಿಟಿನ ಒದಗ ಅದು ಕೊರ್ನಿ ಆರು ಪೋಪ್ ಅಂದ್ ಎಂಕ್ ಪ್ರೋತ್ಸಾಹ ಮಂತೀನಿ ಆರು ಪನ್ಪುಜನಿ ಯಾನಿನಿ ಪೋಯರಿಜಾಂಡ್ ಎನ್ನ ಇಂಟರ್ವ್ಯೂ ಆಯರಿಜಾಂಡ್ ಮಸ್ತ್ ಪ್ರೌಡ್ ಫೀಲ್ ಎನ್ನ ಒಂಜಿ ಲೈಫ್ದ ಇಂಟರ್ವ್ಯೂ ಯಾನೊಂಜಿ TV ಚಾನಲ್ಡ್ ಕೊರ್ನಿ ಓಲ ಯೂಟ್ಯೂಬ್ ಚಾನಲ್ ಹತ್ತು TV ಚಾನಲ್ ಒಂಜಿ ಕರ್ನಾಟಕ ತೂಪುನಂಚಿನ ಒಂಜಿ TV ಚಾನಲ್ಡ್ ಎನ್ನ ಒಂಜಿ ಲೈಫ್ ಇಂಟರ್ವ್ಯೂ ಆಂಡ್ ಪಂದಾಂಡ ಮಸ್ತ್ ಪ್ರೌಡ್ ಫೀಲಿಂಗ್ ಎಂಕ್ ಎಸ್ ನಾನು ಎಂಕ್ಲಿತ್ತು ಸ್ಟೇಟ್ ಬ್ಯಾಂಕ್ ಹೋದಿಲ್ಲ ವನಸ್ ಮತ ಮಂತದ್ದು ಬೊಕ್ಕ ಎಲ್ಲ 6 ತಾರೀಕು ಗೌರಿ ಪೂಜೆ ನಿಕ್ಲೆ ಮಾತ್ರ ಇಲ್ಲ ಗೊತ್ತಿಪ್ಪು ಅನ್ಸ ಅದು ಗೌರಿ ಪೂಜೆಗೆ ನಾನು ಅದ ಕಪ್ಪು ಕಾಜಿದೆತ್ತಾನೆ ಎರಡು ಕಪ್ಪು ಕಾಜಿದೆತ್ತೊಂದು ಬೊಕ್ಕ ಎಂಕ್ಲೆ ಅಲ್ತು ಬಿದಾಡನು ಬೊಕ್ಕ ನನ್ನ ನೆಕ್ಸ್ಟ್ ಬ್ಲಾಗ್ಸ್ ಚೂರು ಇಂಟ್ರೆಸ್ಟಿಂಗ್ ಉಂಡು ದಾಯಪಂಡ ಮೇರಾ ಬಡ್ಡೆ ಆನೆ ವಾಲ ಏ ಅಂಚ ಎನ್ನ ಬಡ್ಡೆ ಬರ್ರ್ಯಾಂಡ್ ಬೊಕ್ಕ ಎನ್ನ ಫಸ್ಟ್ ಬಡ್ಡೆ ಗಿಫ್ಟ್ ಲಿಂಕ್ ತಿಕ್ಕದಾತುಂಡು ಮೋಹನ್ ಅಂಕಲ್ ಕೊಡ್ತೇವೆ ನಮ್ಮ ಮೋಹನ್ ಅಂಕಲ್ ಆಲ್ವೇಸ್ ಆರು ಬಡ್ಡೆ ಗಿಫ್ಟ್ಲ ಕೊಡ್ದಾತಂಡು ವರ್ಷಲ್ ಉಂಡತ್ತೆ ಏನ ಪಪ್ಪ ಬಡ್ಡೆ ಗೊಂಜಿ ವಾರಪ್ಪನಾಗ ಹೆಂಗೆ ಕಾಸು ಕೊರಂತೆ ಡ್ರೆಸ್ ದೆಪ್ಪು 1,000 2,000 ಹೆಂಗೆ ಈ ಸರಿ ಬೇಜಾರಾವಂತುಂಡು ಈ ಸರಿ ಏರ್ಲಿ ಇಜ್ಜಾತ ಡ್ರೆಸ್ಗೆ ಕಾಸು ಇಜ್ಜಿ ಬಡ ಯಾನಾರ ಮಂತು ಅನ್ಸತ್ತೆ ಪಪ್ಪ ಕೊರ್ಪುನ ಪಪ್ಪನ ಕೈ ತಿಕ್ಕೊಂಡು ಅಂಚ ನಂಗೆ ಒಂಚು ಕಾಸು ಬೇತೆ ಅಂಚ ಮಸ್ತ್ ಫೀಲ್ ಮಂತಂತ ಈ ಸರಿ ಡ್ರೆಸ್ ಕಾಸು ಸೇರಿ ಕೊರ ಪಪ್ಪ ಇಜ್ಜಿರದ ಪಂದಂಡು ಆ್ಯಂಡ್ ಈ ಸರಿ ಮೋಹನ್ ಅಂಕಲ್ ಕೊಡ್ತೇರು ಆರಿಗೆ ಇಷ್ಟ ಪೂಜ ಪಂಡ ಬಟ್ ಎಂಕ್ ಶೇರ್ ಮಾಡ್ಕೊಡು ಪಂದ ಆಡ್ಬೋದು ಪಂಡ ಆರು ಎಂಕ್ ಒಂದು ಸ್ವಂತ ಮಾಮೂಲಾಕ ಉಲ್ಲೇರು ಎಂಕಾರು ದಾದನ ವಾಜನ್ ಮಾಡಿ ಎನ್ನ ಸ್ವಂತ ಮಾಮಾದಿತ್ತಿರ ದಾದನ ಈಜನ್ ಮಾಡಿ ಕೂಡ ತಿಕ್ಕಿದಿರಾರು ಮಸ್ತ್ ಥ್ಯಾಂಕ್ಸ್ ಅಂಕಿಲ್ಲ ನಾನು ಪಂಡೆ ಬಂದು ಬೇಜಾರು ಮಾಡ್ಬೋಜಾವೆ ಎಂಕ್ ಪನ್ನೋಡು ಪಂದ ಆಂಡ್ ಆತೆ ಎಸ್ ನಮ್ಮೈತೆ ಒಯ್ ನಾವು ಸ್ಟೇಟ್ ಬ್ಯಾಂಕ್ ಹೋದು ಅಲ್ಪ ವಾಕ್ ಮಾಡ್ಬೇನ ನಾನು ಹೋ ಗಾಯ್ಸ್ ಈಗ ಕದ್ರಿ ಪಾರ್ಕ್ ಆದ ಮಾತ್ರ ನಡತಂದು ಬರ್ತೀನಿ ಅವಳು ಪದ್ಮದಲ್ಲಿ ಕುಂತು ಸಾಕಾಂಡು ಬಸ್ ತಿಕ್ಕಿಚ್ಚಿ ಆನ್ಸರ್ ದಿಡೆ ಬರ್ತ ಮೂರು ಬಸ್ ತಿಕ್ಕು ಏತ್ಲ ಬಸ್ ತಿಕ್ಕೋಳು ನಾನು ಮುಲ್ತುರ್ದು ಸ್ಟೇಟ್ ಬ್ಯಾಂಕ್ ಹೋಗೋನು ಬಡ ಹಾಕೊಂಡು ಹೋಟೆಲ್ ಓಡಿ ಹೋಗ್ಕೊಂಡು ಬಂದು ಗೊತ್ತು ಸಜೆಸ್ಟ್ ಮಾಡ್ತೀನಿ ಬೆಸ್ಟ್ ಹೋಟೆಲ್ ಸಜೆಸ್ಟ್ ಮಾಡ್ತೀನಿ ಎಂಕ್ಲಿ ಈಗ ಬಂದಾಗ ಎಂಕ್ಲಿ ಒನ ಸಾಡಿ ಕೂಡ
ಗಂಟೆ ರಡ್ಡರ ಅಂಬತ್ತೊಂದು ಈಗ ಒನಸಾತಿಚ್ಚಿ ಕಾಂಡೆ ಆಯ್ತು ಒರ್ಮರಿಗೆ ಬಿದ್ದದ್ದ ಬಟ್ ಬಂದು ದಾಲೇಜ್ ನೀರು ಎಪ್ಪುಂಡು ಇತ್ತೊಂದು ಜಿರ ಪಾರ್ದಿರಿ ಇಂಕಲು ದೊನ್ನೆ ಬಿರಿಯಾನಿಗೆ ಬೈದ ಕೂಡ್ಲ ದೊನ್ನೆ ಬಿರಿಯಾನಿ ಬಂದ ಲೇಡಿ ಕೋಸನ್ ಅಲ್ಪ ಅಲ್ಪ ಬ್ರೆಡ್ ಕುಷ್ಕ ರೈಸ್ ಕಾಂಬೋ ಆರ್ಡ್ರ್ ಮಾಡ್ತಾ ಇದು ದಾದ ಮಾಡ್ಕೊಂಡು ಬಂದಿದ್ದೆ. ಸಾಯಂಕಾಲ ಒನಸ್ ಮಾತ್ರ ಅದು ಶಾಪಿಂಗ್ ಮಾತ್ರ ಆಂಡ್ ಗೈಸ್ ಎಂಕಲ್ ಇಲ್ಲ ಡಿಪಿದ ಐಡಿಯಾ ನಾನು ನೆಕ್ಸ್ಟ್ ದ ವ್ಲಾಗ್ ಚೂರು ಇಂಟ್ರೆಸ್ಟಿಂಗ್ ಚೂರು ಇಟ್ಕೊಂಡು ತೂಕಾಲನ ನಾನು ಎಲ್ಲದ ವ್ಲಾಗ್ ಬಾಯ್ ಬಾಯ್.